ದೇವಿ ಪ್ರಸಾದ್ ಪನ್ಪಿನರ್ ದೇವಲೋಕ ಚಾನಲ್ ಉಂಡು ಲೈಕ್ ಮಾಡ್ತಿಲ್ಲ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಅಂತಾನೆ ಸಬ್ಸ್ಕ್ರೈಬ್ ಮಂತ್ಲಿ ಅವರಿಗೆ ಸಪೋರ್ಟ್ ಮಂತ್ಲಿ ಯಾ ನಿಜ ನಿನ್ನಿಕ್ರು ಮನ್ಪುಲರ ಇತ್ತ ಮೇರ್ ಪಾತೆರ್ ಇರ್ಲಿ ಪಾತಿರ್ಲಿ ಮೇರ್ ಪಾತೆರಳು ದೇವಲೋಕಕ್ಕೆ ಚೂರು ಪ್ರಮೋಷನ್ ಕೊಡ್ತಾನೆ ದೇವಲೋಕ ನಮ್ಮ ಮರ್ಯಾದೆ ಲೈಕ್ ಶೇರ್ ಮಾಡ್ತೀವಿ ಇಲ್ಲಡಿ ಜನಲ್ಲೇ ಇರೋದು ಬಾ ಅಮ್ಮ ಒಳಗಡೆ ಎಂಗ್ಲ ವಿಡಿಯೋ ಸಕ್ಸಸ್ ಮಾಡಿ ಕೊಡಮ್ಮ ಇಷ್ಟ ಸಾವಿರ ವರ್ಷದ್ದು ನಡೆತೊಂದು ಬೈದಿನ ಭಕ್ತರ ಸಂಭ್ರಮನೆ ಲೋಕದ ಒರ್ಮೆಲ ಬೊಲ್ಪೊಡು ಪರಡಿನ ತುಡರದ ಉಚ್ಚಯನೆ ಚಕ್ರವರ್ತಿ ಬರ್ತಿನ ದಿನನೇ ನರಕಾಸುರನ ಗೊತ್ತುಕ್ಕ ನಾನು ఎక్కువ జరించాతిని ಕಾಡದ ಸೊಪ್ಪು ಹೊಡೋದಾನೆ ಡೈರೆಕ್ಟರ್ ನಸಲೆ ಎಂಗ್ಲ ಎಲ್ಲ ಡೈರೆಕ್ಟರ್ ಆ ಥರ ಎಲ್ಲ ಬರ್ತದೆ ಚಲೋ ಮೇರ್ ಮೇನ್ ಡೈರೆಕ್ಟರ್ ಕ್ಯಾಮರಾಮನ್ ಫುಲ್ ಬಿಸಿ ನರಕಾಸುರನ ಸಂಹಾರಮಲ್ತಿ ಕೃಷ್ಣನ ನಮ್ಮ ನರಕಾಸುರಿ ಜನಸ್ಥಾನ ದೇವೇಂದ್ರಿ ದೇವೇಂದ್ರ ಫ್ರಮ್ ಚಿರಾಯ್ ಸೌಭಾಗ್ಯ ವೃದ್ಧಿ ಮಲ್ಪೆರೆ ಧನಲಕ್ಷ್ಮೀ ದೇವಿನು ಸುಗಿತೊಂದು ಡೂಪ್ಲಿಕೇಟ್ ಡೈರೆಕ್ಟರ್ ಖುಷಿನ ಪಟ್ಟಗ ಸಾವಿರ ವರ್ಷದ್ದು ನಡೆತೊಂದು ಬೈದಿನ ಭಕ್ತಿದ ಸಂಭ್ರಮನೆ ಲೋಕದ ಒರ್ಮೆಲ ಬೊಲ್ಪುನು ಪರಡಿನ ತುಡರದ ಉಚ್ಚಯನೆ ಮೂಜಿ ಪಚ್ಚದ ಜಾಗಿನ ಕೊರಿಯರೆ ವಾಮನ ರೂಪಡು ದಾನ ಕೇಂಡರು ಅಕ್ಕಸೊ ಪಡೆಯರು ಮೂಮಿಲ ಪಡೆಯರು ಮೂಜನ ಪಜ್ಜೆನು ತರಕು ದಿಯರು ಮುಂದೆಲ್ಲ ಸೈಡ್ ಬರೋದು ನಮ್ಮ ತಡ್ಯದೆದು ತುಡರಿದಿ ಖುಷಿನ ಪಟ್ಟಗ ಚಕ್ರವರ್ತಿ ಬರ್ತಿನ ದಿನನೇ ಭೂಮಿಗ ಬೈದೇವಾನವರನೇ ರಂಗಾಡ ತುಳುನಾಡು ಸಾವಿರ ವರ್ಷದ್ದು ನಡೆತೊಂದು ಬೈದಿನ ಭಕ್ತಿದ ಸಂಭ್ರಮನೆ ಲೋಕದ ಒರ್ಮೆಲ ಬೊಲ್ಪುನು ಪರಡಿನ ತುಡರದ ಉಚ್ಚಯನೆ ದೇವೇಂದ್ರ ಮೇರು ಬಲಿ ಚಕ್ರವರ್ತಿ ಮೇರು ವಾಮನ ಪಾರ್ಟ್ ಪಾಡ್ದಿನಾರು ಬಾರಿ ಶೋಕದ ಅಭಿನಯ ಬಂದೇರು ಸಾವಿರ ವರ್ಷದ್ದು ನಡೆತೊಂದು ಬೈದಿನ ಭಕ್ತಿದ ಸಂಭ್ರಮನೆ ಲೋಕದ ಒರ್ಮೆಲ ಬೊಲ್ಪುನು ಪರಡಿನ ತುಡರದ ಉಚ್ಚಯನೆ ಬಲಿ
ಚಕ್ರವರ್ತಿ ಬರ್ಪಿನ ದಿನನೇ ಭೂಮಿಗೆ ಬೈದೆ ವಾಮನವರನೇ ರಂಗಾಡ ತುಳುನಾಡ ಸಾವಿರ ವರ್ಷದ್ದು ನಡೆದೊಂದು ಬೈದಿನ ಭಕ್ತಿದ ಸಂಭ್ರಮನೇ ಲೋಕದ ಒರ್ಮೆಲ ಬೊಲ್ಪುನು ಪರಡಿನ ತುಡರೆದ ಉಚ್ಚಯನೇ ನರಕಾಸುರನ ಸಂಹಾರ ಮಲ್ತಿ ಕೃಷ್ಣನ ಮೆಂಪುಡು ಅಭ್ಯಂಜನ ಸ್ನಾನ ಮಲ್ತಿರು ದನ ಕನಕಾದಿ ಸೌಭಾಗ್ಯ ವೃದ್ಧಿ ಮಲ್ಪೆರೆ ಧನಲಕ್ಷ್ಮೀ ದೇವಿನು ಸುಗಿತೊಂದುಲ್ಲೆರು ಅಯೋಧ್ಯೆದರ ಮನೆಗೆ ರಾಮ ಸೀತೆ ಬತ್ತಿರೆ ಬೆಳಗಡಲೋ ಕಡೊರ್ಮೆ ದೀಪಾವಳಿ ಮಲ್ತಿರೆ ನಮ ತಟ್ಯದೆದುರು ತುಡರದೀದು ಖುಷಿನ ಪಟ್ಟಗ ಸಾವಿರ ವರ್ಷದ ನಡೆದೊಂದು ಬೈದಿನ ಭಕ್ತಿದ ಸಂಭ್ರಮನೇ ಲೋಕದ ಒರ್ಮೆಲ ಬೊಲ್ಪುನು ಪರಡಿನ ತುಡರೆದ ಉಚ್ಚಯನೇ ತಪಸ್ಸು ಮಾಡಿ ನಂಚು ಮಾಡ್ಲಿಯಾರತ್ತ ನೆಕ್ಸ್ಟ್ ನೀ ಶರಣ್ಯ ನಿಕಲ ಕ್ಯಾಪರ್ ಒಂದುಂಡು ಇಂಚು ಬಲ್ಲ ರೆಡಿ ರೆಡಿ ಮೂಜಿ ಪಚ್ಚದ ಜಾಗಿನ ಕೊರಿಯರೆ ವಾಮನ ರೂಪಡು ದಾನ ಕೇಂಡರೆ ಅಕ್ಕಸೊ ಪಡೆಯರು ಭೂಮಿಲ ಪಡೆಯರು ಮೂಜನ ಪಜ್ಜೆನು ತರಕು ದೀಯರು తెలిపూజారు మాతో భారీ బేజాడు కృష్ణ అంత యాక్టివ్ పోడు తెలిపోడు ಮತ್ತೆ ಮೊನ್ನೆ ಮಾಡ್ತೀನಿ ಕೈ ಬಗ್ಗೆಲ್ಲ ಆಡ್ಲಿ ಅಪ್ಪೇದ ಕೈ ಇರೋಡೆ ಕೆಲ್ಲ ಬತ್ತಲೆ ಪಾತಿರ್ಲಿ ಮೊನ್ನೆ ತೂ ಕೋಪ ಹೊರಡು ಕೋಪ ಉಗ್ರ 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 ಜೋರು ಮಸಾಲೆ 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 ಇಂತ ಆಕ್ಷನ್ ಬಂತಿಜಿ ಗಿಫ್ಟ್ ತಾಂಡು ಅಲ್ಪದ ತಿರುಗಿ ಬರ್ಕೊಂಡು ಮಳೆ ಬಳಿ ಬಳಿಪ್ಲೆ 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 ಜೋರು ಮಂಡೆಲ್ಲ ತೆರ್ತು ಸಾವಿರ ವರ್ಷದ ನಡೆದೊಂದು ಬೈದಿನ ಭಕ್ತಿದ ಸಂಭ್ರಮ ಮಂಡ ತೀಟಿ ತಗ್ಗಾಲೆ ಎದುರು ನಮ್ಗೆ ಎದುರು ಬಗ್ಗೆ ಮಂಡೆ ಮೋನೆ ಅಂದು ಬರೋದು ಆಂಚ ಎಸ್ ಸಾವಿರ ವರ್ಷದ ನಡೆದೊಂದು ಬೈದಿನ ಭಕ್ತಿದ ಸಂಭ್ರಮನೇ ಲೋಕದ ವರ್ಮೆಲ ಬೊಲ್ಪುನು ಪರಡಿನ ತುಡರೆದ ಉಚ್ಚಯನೇ ನರಕಾಸುರನ ಸಂಹಾರ ಮಲ್ತಿ ಕೃಷ್ಣನ ಪಕ್ಕ ಒಂಜಿ ಪೊಸಿಷನ್ ನಿಕ್ಲಿ ಇದು ಬರ್ತೈತೆ ಒಂಜಿ ಫಿಲ್ಮ್ ಯಾರ ಒಂಜಿ ವರ್ಷ ಬಡ ನಿಕ್ಲಿ
ಇದು ಲಾಗಿಗೆ ಧನಲಕ್ಷ್ಮಿ ಸುರಿ ತಂದು ಪಕ್ಕ ಪಕ್ಕ ಪಾರಂಡು ಈ ಚೂರು ಬಗ್ಲಿ ಒಂಜೆ ಐಟ್ ಒಂಜೆ ಲೆಕ್ಕಾರ ಏನ ಕೈ ಚೂರು ಇಂಚು ಇದು ನೀರೇ ಚೂರು ಇಂಚು ಸಣ್ಣ ಇಲ್ಲ ಚೂರು ಅಂಚು ಅಂತಲೇ ಅಣ್ಣ ಹಾಂ ಸ್ಟಾರ್ಟ್ ಒಂದು ಸ್ಟೆಪ್ ಆಡಲೆ ಸಾವಿರ ಸೀಮತ್ತಿ ಸಾವಿರ ವರ್ಷ ಹೊಡೆದು ನಡ್ತೊಂದು ಬೈದಿನ ಅಣ್ಣ ರೆಡಿಯಾ ಸ್ಟಾರ್ಟ್ ಲೋಕದವರ ಮೇಲ ಎಲ್ಲಿ ಸುಬ್ಬಲಕ್ಷ್ಮಿ ಅವಳು ನೋಡಿ ಅದು ಪತೆ ಆಡಿಟೋರಿಯಂ அக்கசோ படையேறு பூமில படையேறு மூஜன பஜ்ஜெனு தருக்கு தீயேறு ನರಕಾಸುರದ ಬಲಿಯಾ ಹಾಂ ಬಲಿ ಬಲಿ ಬಾಹುಬಲಿ ಅವನ ಪಕ್ಕ ಬಂದ ಬಲಿ ಚಕ್ರವರ್ತಿ ಅಲ್ಪ ದಿನ ಪಾಡ್ರ ನಾವು ವೇರಿಯೇಷನ್ ನೋಡೋಣ ಬಲಿ ಚಕ್ರವರ್ತಿ ಬರ್ತಿನ ಧನ ಕನಕಾದಿ ಸೌಭಾಗ್ಯ ವೃದ್ಧಿ ಮಲ್ಪೆರೆ ಧನಲಕ್ಷ್ಮಿ ದೇವಿಯು ಸಾವಿರ ವರ್ಷದ ನಡೆದೊಂದು ಬೈದಿನ ಭಕ್ತಿದ ಸಂಭ್ರಮನೆ ಲೋಕದ ಒಮ್ಮೆಲ ಬೊಲ್ಪುನು ಪರಡಿನ ತೊಡರಿದ ಉಚ್ಚಯನೆ ಬಲಿ ಚಕ್ರವರ್ತಿ ಬರ್ಪಿನ ದಿನರೇ ಭೂಮಿಗ ಬೈದೆ ವಾಮನವನಲೇ ರಂಗಾಡ ತುಳುನಾಡು ಮಾತೆಲ್ಲ ಟೂಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ದೇವಲೋಕ